बंगला बनाए, एक नई दुनिया बसाए। और अंकल बस हो गया। हो गया। आंटी को तो भूत जैसा था। पूरा ब्लैक ब्लैक ड्रेस पहन के और कैसा बैठा अंकल आंटी? बैठ के हिल रहा था थोड़ा थोड़ा। डर गया, मैं डर गया, डर गया, मैं डर गया, मैं डर के ब्लैकेट डाला फेस पे। ಹಲೋ ಎವ್ರಿವನ್, ನಿವೇದ ದಿನೇಶ್ ವ್ಲಾಗ್ಸ್ಗೆ ಮಾತಾಡಿಗಲ ವೆಲ್ಕಮ್. ಇಡೀ ಎಂಕಲ್ ಆಜಿನ ದಿನ ಮುಲ್ಪ ಮೈಸೂರು ಎಂಕಲ್ ಮುಲ್ಪಟ್ಟು ಪೋವೊಂದುಲ್ಲ, ನಾನು ನೆಕ್ಸ್ಟ್ ಊಟಿ ಪೋವೊಂದುಲ್ಲ. ಎಂಕಲ್ ಬಿಲ್ಲಿಟ್ಟದಕ್ಕಮ್ಮ ಮೆಸ್ ಇದು ಒರಿಜಿನಲ್ ಸಿಂಹದ ಸ್ಕಿನ್. ತಲೆ ಒಂದು ಎಂಟ್ರೆನ್ಸ್, ಅಲ್ಪ ಕಿಚನ್ ರೂಮ್ ಉಂಡು, ಅದಕ್ಕೆ ಮುಲ್ಪ ಡೈನಿಂಗ್ ರೂಮ್ ಉಂಡು. ಡೈನಿಂಗ್ ರೂಮ್ ಎಂಕಲ್ನ ರೂಮು ಮುಲ್ಪರ್ದಿಂಚ ಸ್ಟೆಪ್ ಉಡ್ಕೊಂಡಾಗ ರೈಟ್ ಸೈಡ್ ಹಿಡ್ತಿಕೊಂಡು ಇಲ್ಲ ಮುಲ್ಪ ಅಂಕಲ್ ಅಲ್ಲಿರು. ಅಂಕಲ್ ಹಾಯ್ ಕಿಚಿ, ಇದರ ಆಂಟಿ ಹೇ, ಇದರ ಅನ್ನೀರ್ ಹೇ. ಗುಡ್ ಮಾರ್ನಿಂಗ್. ಎಂಕಲ್ ಮೈಸೂರು ಗೋ ಬಾಯ್ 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 ಪಂಡದ ಎಂಕಲ್ ಇತ್ತೆ ಊಟಿ போவதில்ல. ಎಂಕಲ್ನ ಬ್ರೇಕ್ಫಾಸ್ಟ್ ಮತ್ತೆ ಆಂಡ್ ಕಾಂಡೇನೆ ಒಂದಿತ್ತನ ಬ್ರೆಡ್ ಆಮ್ಲೆಟ್ಲ. ಬಾಯ್ ಬಾಯ್ ಮೈಸೂರು. ಊಟಿಗೆ ಮುಲ್ಪಾರ್ದು ಮೈಸೂರದು 134 ಕಿಲೋಮೀಟರ್ ಉಂಡು. ಒಂಜಿ 3 ಗಂಟೆದ ಸಾಧ್ಯ ಉಂಟು. ಬಾಯ್ ಬಾಯ್ ಪ್ಯಾಲೇಸ್. अंकल बाय बोलिए. बाय. आओ तुम्हें चांद पे ले जाए, छोटा सा बंगला बनाए, एक नई दुनिया बसाए. और अंकल बस हो गया। हो गया. आरे स्टार्ट बनती पद्य अंकल स्टार्ट बनती. बंगला बनने दो। कितना बंगला हो गया अंकल? पता नहीं, तुम बता ना, 5-6 तो हो गए ना। 7 बंगला हो गया. 7 और ऊटी में भी. हाँ, अभी तो और बनना है. ऊटी के बीच में कहीं बनेंगे। ಆಂಟಿಗೆ ಮಸ್ತ್ ಆಸೆ. ಮ್ಯಾಂಗ್ಳೂರಿಗೆ ಬಂದಾಗ ಮ್ಯಾಂಗ್ಳೂರ್ ಒಂದು ಜಿಲ್ಲೆ ತೆಪ್ಪುಗ, ಮೈಸೂರು ಬಂದಾಗ ಮೈಸೂರು ಒಂದು ಜಿಲ್ಲೆ ತೆಪ್ಪುಗ, ಊಟಿ ಬಂದಾಗ ಊಟಿ ಒಂದು ಜಿಲ್ಲೆ ತೆಪ್ಪುಗ. किधर आंटी एक बंगला? निवेदिता के घर के पास. जहाँ भूत आता है। भूत आता है? सच्ची में दिनों वहाँ भूत आता है? सच्ची में नहीं देखा भूत का दिनों. कहानी बताओ. भूत का कहानी बताओ दिनों. मतलब दिन अब देखा दिनू ये भूत है बड़ा. इसका बड़ा भूत कौन है? वो अभी ड्राइव कर रहा है, अभी नहीं डिस्टर्ब करेगा. आंटी को तो भूत जैसा था। पूरा ब्लैक ब्लैक ड्रेस पहन के और कैसा बैठा अंकल आंटी? बैठ के हिल रहा था थोड़ा थोड़ा। निवेदिता डर गया, मैं डर गया, डर गया, मैं डर गया, मैं डर के ब्लैकेट डाला फेस पे. सच में भूत बन गया. तुले 3 ಜನ ಹೆಲ್ಮೆಟ್ ಬಾಡಂದೆ ಮೊಬೈಲ್ ಬತ್ತು ಅಂದ ಅಂಚಿಂಚಿ ಮಾಲ್ ಒಂದು ಲೇರು ಮಂಗನಕ್ಕೆ ಒಲ್ಪಡ್ದು ಬರ ಬರ್ಪಾನ ಅಂತ चला रहा वो भी देख रहा ಮುಲ್ಪದ ಬಕ कैसे जाता है देखिए. ಅಂಚ ಬೋಪನಿ ಬಕ ಬಾಕಿ ದಕ್ಲಿಗೆ ಡಿಸ್ಟರ್ಬ್ ಮೈಸೂರು ಹೊಡೆದು ಊಟಿಗೆ ಪೋನಾಗ ಫಸ್ಟ್ ಟೋಲ್ ತೊಲೆ ಎಂಕಲ್ ಮುಲ್ಪ ಬೊಂಡದ ಒಂಜಿ ಒಂದು ಇತ್ತು ಅಂಗಡಿ ಇತ್ತು ಅಲ್ಲಿ ಬೋಂತಾಯ ಮಾತೆರ್ಲ ಒಂಜಿ ಬೊಂಡ ಬರಿ ಮಲ್ಲ ಮಲ್ಲ ಮುಲ್ಪದ ಬೊಂಡ ಕಂಡೋಟ ಮುಲ್ಪದ ಬೊಂಡ ಮಲ್ಲ ಮಲ್ಲ ಬೊಂಡ. अंकल पेट फुल, अंकल का पेट फुल, फुल आंटी का पेट फुल, बुकु बुकु फुल. Loves for beginners. ಗೋಪಾಲ ಸ್ವಾಮಿ ಬೆಟ್ಟಕ್ಕೆ ಸ್ವಾಗತ. ಸ್ವಾಗತ. ತುಲೆ ಎಂಕಲ್ ಒಂಜಿ ವಿಲೇಜ್ಗೆ ಬೈತಾವೆ ಆಂಡ ಮಸ್ತ್ ಶೋಕ್ ಉಂಡು ಮುಲ್ಪದ ಒಂಜಿ ಅಜ್ಜೇರ್ ನಕ್ಕಲ್ನ ಐನಿ ಅನ್ಪೇರು ಕಟ್ಟೆಡ್ಗಳು ಒಂದು ಪೂರ पंचायती अनपेर अंचनी बंद किया क्या? देखिए रोड को बंद कर दिया. क्या किया? जाएगा फ्रंट जाएगा वो थोड़ा साइड देगा. इन लोगों को कुछ प्रोटेस्ट हो. तो भी प्रोटेस्ट रहा उन्होंने वो घुमाने को बोल रहा है. नहीं इधर से निकल जाएगा.
ತೊಲೆ ನಮ್ಮ ಒಂದೆಟ್ಟು ಫಿಲ್ಮ್ ಸೀರಿಯಲ್ ಪೂರ ತೂಪ ನಮ್ಮ ವಿಲೇಜ್ನ ಜೊತೆಲೆ ಓ ಪೂರ ಒಂದು ಗುಂಡ್ಲಪೇಟೆ ಗುಂಡ್ಲುಪೇಟೆದ ವಿಲೇಜ್ ನೇಪಾಳ ಎಂಕಲ್ ಹೈವೇಡ್ ಪೋಂದು ಪುನಗ ಅಲ್ಪ ಪ್ರೊಟೆಸ್ಟ್ ಒಂದಿತ್ತನು ಅಂಚಾದ ಎಂಕಲ್ ಶಾರ್ಟ್ ಕಟ್ ರೋಡ್ ಉಲಾ ಹಿಡ್ದು ಬತ್ತ ತುನಗ ಈ ನಮ್ಮ ಸೀರಿಯಲ್ ಫಿಲ್ಮ್ ಪೂರ ಎಂಚ ಹಳ್ಳಿ ಇಪ್ಪುಣ ಅಂಚನೆ ಹಳ್ಳಿ ಮುಲ್ಪಲ ಮಸ್ತ್ ಖುಷಿ ಆಪುನ್ ತುನಾಗ ರಿಯಲ್ ಹಳ್ಳಿಂತ ಇಲ್ಲ ಕಾಫು ಅದೇ ಅಗ್ರಿಕಲ್ಚರ್ ಪೂರ ಮಸ್ತ್ ಮಸ್ತ್ ಉಂಟು ಅಗ್ರಿಕಲ್ಚರ್ ಇಂಕಲ ಫಸ್ಟ್ ಸ್ಟಾಪ್ ಒಂದು ಮೊಲೊಂಜಿ ರೆಸ್ಟೋರೆಂಟ್ಗೆ ಬೈದೆ ತೊಲೆ ಒಂದು ರೆಸ್ಟೋರೆಂಟ್ ಏತು ಶೋಕ್ ಉಂಡು ಬಾರಿ ಶೋಕ್ ಮಂದಿರ್ ಇದೇನು ಬಂಡೀಪುರ ಟೈಗರ್ इसी में स्लोली जाने का वाह अच्छे आंटी अंदर ಎಂಕ್ಲೆತ್ತೆ ಬಂಡೀಪುರ ನ್ಯಾಷನಲ್ ಪಾರ್ಕ್ದ ಉಲಾಯಿಡೆ ಪೋಂದಿಲ್ಲ ರೋಡ್ಗು ಉಲಾಯಿ ಎಂಟ್ರಿ ಆಯ ಅಂಚೈತೆ ನೇಟೆ ಸ್ಲೋಲಿ ಪೋಂದಿಲ್ಲ ಒಂಚೂರು ಪ್ರಾಣಿಪುರ ಸೈಡ್ ತುಯರ ದಿಕ್ಕೊಂಡು ತೂಕ ನಿಕ್ಲೆ ತಚ್ಪ ಇನ್ನ ಪೂರ ಪ್ರಾಣಿ ತುಯರ ದಿಕ್ಕು ಎಂಕಲ್ ತೂಯ ಜಿಂಕೆ ತೂಯ ಎದುರೊಂದು ಜಿಂಕೆ ಎತ್ತನ ಸ್ಟಾರ್ಟಿಂಗ್ ಅಣ್ಣ ಸ್ವಲ್ಪ ಸ್ಲೋಲಿ ಪೋಯ ಡು ನಾಟ್ ಸ್ಟಾಪ್ ವಿ ಶಾಲ್ ನಾಟ್ ಬಿ ರೆಸ್ಪಾನ್ಸಿಬಲ್ ಫಾರ್ ಅಟ್ಯಾಕ್ ಬೈ ಎಲಿಫೆಂಟ್ ಎತ್ತನ ಎಷ್ಟು ಏತು ಉಂಡುದಿಲ್ಲ ತುಂಡು ಜಿಂಕೆ ತುಲೆ ಎಲ್ಲ ಜಿಂಕೆ ಸೂಪರ್ ಆಂಟಿ ಎಲಿಫೆಂಟ್ इतना बैठेगा इधर इधर आंटी इधर देखिए इधर देखिए इधर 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 पेड़ में पेड़ में मंकी धीमे धीमे चलता है नहीं तो ಬಂಡೀಪುರ ಸಫಾರಿ ಮುಗಿಂಡು ವಿಸಿಟ್ ಅಗೇನ್ ಕರ್ನಾಟಕ ಸ್ಟೇಟ್ ಬಂಡೀಪುರ ರಿಸರ್ವ್ ವಂದನೆಗಳು ಥ್ಯಾಂಕ್ ಯು और यहाँ पे अगर कोई एक्सीडेंट होगा यहाँ पे आंटी देखिए मंकी देखिए आंटी किसके एरिया में उधर ये तमिलनाडु लिमिट स्टार्ट तमिलनाडु इधर यहाँ कहाँ है तमिलनाडु वहाँ से हाँ उधर से देखिए लिखा है देखिए तमिलनाडु लिमिट स्टार्ट डिस्ट्रिक्ट इधर से तमिलनाडु स्टार्ट ऐसे तो हमारा पार्क खत्म हो गया खत्म ತುಲೆ ಎಂಕ್ಲಿತ್ತೆ ಮುಡುಮಲೈ ಟೈಗರ್ ರಿಸರ್ವ್ಗೆ ಎಂಟ್ರಿ ಆವಂದಿಲ್ಲ ಬಂಡೀಪುರ ಮುಗಿನ್ ಮುಲ್ಪ ಮುಡುಮಲೈ ಟೈಗರ್ ರಿಸರ್ವ್ಗೆ ಉಲೈ ಪೋಣಾಗ ಎಂಟ್ರಿ ಫೀಸ್ 30 ರೂಪಾಯಿ ಅಂಚೈತೆ ಎಂಕ್ಲು ಬಂಡೀಪುರದ ನ್ಯಾಷನಲ್ ಪಾರ್ಕ್ ಎಂಕ್ಲ್ ನಾಡು ನನ್ನೈತೆ ಎಂಕ್ಲು ತಮಿಳ್ನಾಡು ಎಂಟ್ರಿ ಆಯ ಮುಡುಮಲೈ ಪಾರ್ಕ್ ಮುಡುಮಲೈ ಟೈಗರ್ ರಿಸರ್ವ್ केनिया तंजानिया में हाँ। का जो एरिया है केनिया वाले को मसाई मारा बोलता है तंजानिया साइड को सारंगिटी बोलता है वो नेशनल पार्क है ना उधर का नेशनल पार्क है ओके ओके जैसे कि यहाँ पे ಬಂಡೀಪುರ ಅವರು ಮುಡುಮಲೈ मुडमलाई मुडमलाई ಬಂಡೀಪುರ ಕರ್ನಾಟಕ और मुडमलाई तमिलनाडु का ओके जय मुडमलाई जय मुडमलाई पुरमु बुच्चे उर्गू बच्चे नहीं वो टाइगर एलिफेंट हाँ सामने है इसीलिए वो देखिए सामने एलिफेंट है हाँ एದುರುಗಡೆ देखिए इसीलिए वो पार्क आ गए आंटी एलिफेंट ವಾವ್ ವಾವ್ ಸೂಪರ್ ವಾವ್ ನೇ ಮಕ್ಕಳು ಸಫಾರಿ ಇಡಬಹುದಲ್ಲೇ Love's for beginners. Ain't no ಮುಡುಮಲೈ ಪಾರ್ಕ್ ಬತ್ತದ್ದು ಎಂಕ್ಲೆಗೆ ಒಂಜಿ ಎಡ್ಡೆ ಒಂಜಿ ಎಲಿಫೆಂಟ್ ತಿಕ್ಕಂಡು ತುಯರ್ ಸೂಪರ್ ಹೇಗೆ ಅಂಕಲ್ ತುಲೆ ಅಕ್ಲೆ ಸಫಾರಿ उसको जाने दो ಬಂತಂದಾನೆ ಯಾವೂರ ಆನೆ ಮಂಗಳೂರ ಆನೆ ಅಲ್ಲಲ್ಲ, ಮುಡುಮಲೈ. ಇಲ್ಲಿಗೆ ಬಂತು ಮುಡುಮಲೈ ಆನೆ ಸಫಾರಿ ನೋಡ್ಲಿಕ್ಕೆ ಬಂತು ಆನೆ ಬಂತಂದಾನೆ ಯಾವೂರ ಆನೆ ಅಂಕಲ್ ತಗೊಂಡು ಮುಡುಮಲೈ ಆನೆ ಮುಗಲ್ ದಾದ ಪದ್ಯ ಅನ್ಪಿ ತುಳೆ ನವಿಲು ಅಲ್ಪ ಇಲ್ಲಡ ತುತ್ತು ಸಾಕಾತು ನಮ್ಮ ಮೂಲ ತಿಕ್ಕ ನವಿಲು ಏ ಗರಿ ಒಂದೇ ತರ ತಾಳು ತಂದಿನು ಸೀಸನ್ ಅಂದ್ ಗರಿ ತಾಲುನಾ you deserve the best in life. Come get your future. Know you wanna. She'll never betray ya. She ain't telling no lies. So break the glass ceiling. ಮುಡುಮಲೈ ಟೈಗರ್ ರಿಸರ್ವ್ ರಿಸರ್ವ್ ಮುಗೀತು
ಮುಗಿಂಡು ಇಡೆಗೆ ಲಾಸ್ಟ್ ಮಾತ್ರ ಬಾರಿ ಎಂಕ್ಲೆ ಖುಷಿ ಆಯ್ತು ಎಂತದು ಬಾರಿ ಖುಷಿ ಆಯ್ತು ಎಂಕ್ಲೆ ಊಟಿದ ರೋಡ್ಗು ಎಂಟ್ರಿ ಊಟಿದ ರೋಡ್ ಕಾರ್ದಿಯ ತಮಿಳ್ನಾಡು ಎಂಕ್ಲೆ ಗುಂತಿಕೊಂಡು ಇರೋಳು ಒಂದು ತಮಿಳ್ನಾಡದ ಫಸ್ಟ್ ಆಟೋ ಎಂಕಲ್ಲ ಮಂಜಲ್ ಕಲರ್ ಅರಚ್ಚ ಮಂಜಲ್ ಅರಚ್ಚ ಮಂಜಲ್ ಮಸ್ತ್ ಶೋಕ್ ಉಂಟದು ತಮಿಳ್ನಾಡು ಶೋ ತಮಿಳ್ನಾಡು ಮಸ್ತ್ ಶೋಕ್ ಉಂಟು ತಮಿಳ್ನಾಡು ಬಾರಿ ರೋಡ್ ಮಾತ ಬಾರಿ ಶೋಕ್ ಉಂಟು ರೋಡ್ ಅದ ವೆಹಿಕಲ್ ಮಾತ ಆಲ್ಮೋಸ್ಟ್ ಮಂಜಲ್ ಕಲರ್ ಅರಚ್ಚ ಮಂಜಲ್ ಕಲರ್ ಪೂರ ಮಂಜಲ್ ವೈಟ್ ಮಂಜಲ್ ವೈಟ್ ಆಂಟಿ ಮುಲ್ಪದ ಮಂಜಲ್ ಮಂಜಲ್ ರಿಕ್ಷಾ ತುಲೆಗೆ ಅರಚ್ಚ ಮಂಜಲ್ ಅಪ್ಪೋಲಿ ಆಂಟಿ ಅರಚ್ಚ ಮಂಜಲ್ ಮುಲ್ಪದ ಮಂಜಲ್ ಮಂಜಲ್ದ ರಿಕ್ಷಾ ಬಂದ ಆಂಟಿ ಮುಲ್ಪದ ಮಂಜಲ್ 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 मंजल मंजल ರಿಕ್ಷಾ रिक्शा ಅರಚ್ಚ ಮಂಜಲ್ अरच्छ मंजल ಆಂಟಿಗೆ ದಾದ अरच्छ मंजल ಅರಚ್ಚ ಮಂಜಲ್ ಡಾರ್ಕ್ ಮಂಜಲ್ डार्क मंजल मंजल का हाँ नहीं अरच्चा मंजल मीन्स yellow. मंजल इज येलो बट अरच्चा इज वो ग्रेट किया है ना ग्रेट करता है ना उसको अरच्चा अरच्छ मंजल अरच्चा मंजल अच्छा लगा आपको हाँ, अरच्चा मंजल। तमिलनाडु देखिए तमिलनाडु का बस देखिए Don't let 'em put you down.